ಹಾಯ್ ಹಾಯ್ ರಮ್ಯಾಕ್ಕ. ಹಾಯ್ ಹಾಯ್ ಯೋನಾ ಸಂಡೇ.
హలో హాయ్ రోషన్ బ్రదర్ బతి నమస్తే నమస్తే. హాయ్ సౌండ్‌కేನು ಜೀವನಂದಲ್ಲೇರು ಸತೀಶ್ ಅನ್ನಿ ಸೌಂಡುಕ್ಕೇನು ಜಿಕೇನುಂಡ ಕೇನುಜ ಇನ ಗೊತ್ತು. ಲೈಕ್ ಕೊರಿಯೆ ಓಕೆ ಥ್ಯಾಂಕ್ ಯು. Sibakan na Sunday dada special ini. Dalakenu ja Sibaka. Hai Sibaka panonduleru Satish ಅನ್ನಿ. ಸತೀಶ್ ಅಣ್ಣ ಇತ್ತಕ್ಕೇನುಂಡ ಇತ್ತೆ ಒಂತಕ್ಕೇನುಂಡ ಒನಸಾನ ಸುಬ್ಬಕ್ಕ ದಾದಾ ಸ್ಪೆಷಲ್ ಸತೀಶ್ ಅಣ್ಣಕ್ಕೇನುಂಡ ದಾದಾ. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಸುಬ್ಬಕ್ಕ. ಇತ್ತಕ್ಕೇನಾರೆಗ್ ಶುರು ಆಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನಿ ಅಂದ.
ಪನ ಒನಸಂಡೆ ಕಜಿಪು ಕೋರಿಗೆ ಶುಭಕ್ಕ ಗೀತಾ ರಾಕೇಶ್ ಹಾಯ್ ಪನಂದುಲ್ಲೇರ್ ಹಾಯ್ ಗೀತಾ ರಾಕೇಶ್ ಎಂಚಲ್ಲ ರೊನಸಂಡೆ ದಾದಾ ಸ್ಪೆಷಲ್ ಹಾಯ್ ಎಕಡ್ದಾನೆ ಗುರ್ತ ತಿಕ್ಕಿ ಜಾಕೇನಂದುಲ್ಲೆ ರಮ್ಯಕ್ಕ ಇಜ್ಜಿ ಗುರ್ತ ತಿಕ್ಕಿಜ್ಜಿ ಬೇಜಾರ್ ಮಲ್ತೋನು వచ్చి ಗುರ್ತ ಪಾತಿರ್ಜಿ ಪಂಡದೆ ಬೇಜಾರ್ ಮಲ್ಪೊರ್ಚಿ ಪಂಡ ಎಂಕ್ಲೆಗ್ ಸಡನ್ ಅದೇ ಇಕ್ಲ ಡಿಪಿ ದುಂಡ ಗುರ್ತಿಕ್ಕು ನಿಂಗೆ ಈಶ್ವರನ್ನೇ ಡಿಪಿ ಹಾಯ್ ದುಂಡ ಪನಂದುಲ್ಲೇರ್ ಗುರ್ತಿಕ್ಕುಜಿ ಓಯ್ ಯಾರ್ ಪಂಚನೆ ಕಾನ್ಸರ್ ರಮ್ಯಕ್ಕೆ ಬೇಜಾರ್ ಮಲ್ಪೊಚ್ಚವೆ ಕೆಂಗುಚ್ಚರು ಕಕ್ಕದ ತರತಿಗೊಂದಿತ್ತು ನಂಚ ಪಾತೆಳ ಆಯ್ಜಿ ಪಿರ ಬನ್ನ ವಾಪಸ್ ಬನ್ನ ಪಾತೆಳ ನೆನ್ನೆ ಬಕ್ಕೀರು ಸೀದಾ ಪೋಯರತ್ತೆ ಬೇಜಾರ್ ಮಲ್ಪೊಚ್ಚೆ ಆ ಪಾತೆಜ್ ಬಂಡ ಕೇರಡಲ ಮಲ್ಲದಿಗೆ ಬ್ರದಾಲೇಜ್ ಪಾತಿರುವೇನ ಮಾತಾಡಲ್ಲ ಅರೆಕ್ಕೆ ಏನೋಡೆಜ್ಜ ಗೊತ್ತಿಜ್ಜಿ ಇನಿ ಲೈವ್ ಕೇನೊಂದಿಜ್ಜಿ ಅನ್ನ ಪನೊಂದುಲ್ಲೇರ್ ಸತೀಶ್ ಅನ್ನ ಕೇನುಜ ಕೇನುಂಡು ಕೇನುಂಡು ದಾದ ಇತ್ತೆ ಕೇನುಂಡು ಓಕೆ ಅತ್ತೆ ರಮ್ಯಕ ದಾದ ತಿಂಕ್ ಮಲ್ತದೆ ಗೊತ್ತುಜ್ಜಿ ನಾನು ಇತ್ತನ ವಿಷಯ ಪಂಡಾನು ನಾನು ಇತ್ತೆ ಬತ್ತಿನ ಆತೆ ಜಿತ್ತಿತ್ತೇನೆ ಹಸ್ಬೆಂಡ್ ಲೈವ್ ಮಲ್ತೊಂದು ಇತ್ತೇರು ಅರ ದಾದ ಎಣ್ಣೆ ಅದು ಗೊತ್ತುಜ್ಜಿ ಓಕೆ ಗೊತ್ತಾಯ್ಜನ ಕುಡರ ಪಲ್ಲೆ ಓಕೆ ಓಕೆ ಅಕ್ಕ ಪನೊಂದುಲ್ಲೇರ್ ಅಲೆ ವಾಮಿಟ್ ಜೋರಾತು ನಿನ್ನೆ ನಾನು ಇತ್ತಲ್ಲ ಅಕ್ಕೊಂದು ಬತ್ತಿನ ಆತೆ ಹುಷಾರಿಜ್ಜೆ ಇಂಕ್ ತರೆ ದೊಂಡೆ ಬೇನೆ ಪೂರ ಬೇನೆ ಅರೆ ಬೇಜಾರ್ ನಂದು ಮಾರೆ ಇಜ್ಜಿ ಬೇಜಾರ್ ಮಲ್ತೋನೊಚ್ಚಿ ನಾನು ಬೈದಿನ ಆರ್ಬಕ ಪಿರವರ್ನಲ ಸೀದಾ ಪೋಯರ್ ತೂವಂದೆ ಹೆಂಗ್ ಗೊತ್ತಾಂಡರೆ ಬೇಜಾರಾದ್ ಇಪ್ಪೊಡುಂದು ಅತೆ ಬೇಜಾರ್ ಮಲ್ತೋನೊಚ್ಚಿ ಹೆಂಗ್ ಹುಷಾರಿಜ್ಜಾಂಡು ಬನ್ನಾಗ ಹಾಸ್ಪಿಟಲ್ ಹೋದ್ ಬರ್ತೀನಿ ಇತ್ತೆಲ್ಲಕೊಂಡ್ ಬತ್ತಿನ ಆತು ಜಸ್ಟ್ ಕಣ್ಣ ಲೈವ್ ಮಲ್ತೋ ಇಂತಾರತ ಅಂಚೆ ಪಾತಿರ್ಗ ಅಂಚೂರು ಬತ್ತೆ ಸಂಡೆ ಮಾತೇನಲ್ಲ ದಾದಾ ಸ್ಪೆಷಲ್ ಕೋಡೆ ಬರ್ಪೆ ಬಂತಾರನ್ನ ಲೈವ್ಗು ಕೋಡೆ ಬತ್ತಿಜೆ ಇನಿ ಬತ್ತೀನಿ ಅತೆ ಕೋಡೆ ಬೈದಿಜ ಸತೀಶ್ ಅನ್ನಕ್ಕೆ ಏನೊಂದಿಜ್ಜ ಏನೊಂದಿಜ್ಜ ಸತೀಶ್ ಅನ್ನ ಕೋಡೆ ಸಾಕಾತುಂಡು ಅನ್ನ ಸಾಕಾತುಂಡೆ ಅನ್ನ ಇಜ್ಜಿಜ್ಜಿ ಸತೀಶ್ ಅನ್ನ ಕೋಡೆ ಬತ್ತೀನಿ ಆತ ಇನಿಯೇ ಬತ್ತೀನಿ ಇನಿ ಬತ್ತೀನಿ ರಮ್ಯಕ್ಕ ಸತೀಶ್ ಅನ್ನ ಇನಿ ಬತ್ತೀನಿ ಇನಿ ಬತ್ತೀನಿ
ಬಣ್ಣಗ 4 ಗಂಟೆ ಆಯ್ತಂದು 4:15 ಆಯ್ತು ನೀನಿ ಬರ್ತೀನಿ. ಇನಿ ಬತ್ತಿನ ಆತಿ. ಕೇನುಂಡು ಬನ್ಲೆ ಅವೇ ಸತೀಶ ನೀನಿ ಬರ್ತೀನಿ ಕೋಡೆ ಬೈದು ಜಾ ಗಂಟೆ ಬಿತ್ತದ ಗಂಟೆ ಬಸ್ ಬರ್ತೀನಿ ನಮ್ಮ ಒಂಬತ್ತು ಆಯ್ತಾ ಇದೆ ಬಣ್ಣ 4 ಗಂಟೆ ಆಯ್ತಂದು. ಮಡಿಕೇರಿಡು ಸಂಬಂಧದ ಇಲ್ಲು ಉಂಡೆ ನಿಖಿಲ್ನ ಅಣ್ಣ ಅಂದಾನು ಸಂಪಾಜೆಡು ಉಂಡು ಸತೀಶ್ ಅಣ್ಣ. ಮೆಗ್ಗಿನ ಗೊತ್ತಿನಿ ಸಂಪಾಜೆಡು ಉಂಡು ಇಲ್ಲು ಮಲ್ಲ ಮೆಗ್ದಿನ ಇಲ್ಲಿ ಸಂಪಾಜೆಡು ಅಂಚ ಅಡೆ ಪೋದಿತ್ತ ಆಲ ಮಗನ ಬಡ್ಡೆ ಇತ್ತು ನಂಚ 4 ವರ್ಷದ ಅಂದೇ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಅಂದು ಸ್ವಲ್ಪ ಚಳಿ ಎಂಚ ಇತ್ತುಂಡನ್ನ ಚಳಿ ಕಡಿಮೆ ಮೂಲೆ ಚಳಿ ಜಾಸ್ತಿ ಅಂದು ಅಲ್ಪ ಚಳಿ ಕಡಿಮೆ ಮಾರ್ರೆ ಮುಲ್ ಜಾಸ್ತಿ ಅವಲಾತ್ ಗೊತ್ತಾಗ್ತಿ ಚಳಿ ಅವಳು ಚಳಿ ಕಡಿಮೆ ಇಂಚು ಜಾಸ್ತಿ. ಏರ್ ನಮ್ಮ ನಿವಾಸ ಪೋಯರ ರಮ್ಯಾ ಅಕ್ಕ ಪೋಯರ ರೋಷನ್ ಬ್ರದರ್ ಪೋಯರ ಅಂದು 4 ಜನ ಉಳ್ಳೇರು. ಕಿಶೋರನ್ನೆಲ್ಲ ಪೋಯರ ಕಿಶೋರನ್ನೇ ಭಾರಿ ಅಪರೂಪ ಆತೇರು. ಗೀತಾ ರಾಕೇಶ್ ಇಂಚಿದ ಲೆಕ್ಕನೆ ಉಂಡು ಚಳಿ ಜಾಸ್ತಿ ಜಾಸ್ತಿ ಇಜ್ಜಿ ನಮ್ಮನ ಉರ್ದಾತೆ ಉಂಡು ಚಳಿ ಅವಲ್ಲ. ವನ ಸಾಂಡಕ್ಕೆ ಏನೊಂದುಲ್ಲೇರು ಶುಭಕ್ಕ ವನ ಸಾಂಡ್ ಶುಭಕ್ಕ ಎಂಕ್ಲೆ ಪೀರೆಗ ಜಿಪ್ಪು ಸತೀಶಣ್ಣ ಕೇನುಜಿದ ಅಲ್ಲ ಕೇನುಜ ಪಾತೆರೊಂದುಲ್ಲರತ್ತೆ ಸತೀಶಣ್ಣ ಇರಡಕ್ಕೆ ಎಂಡಕ್ಕೆ ಕೇನುಜು ಅನ್ಪಾರು ಇತಕೇನುಂಡೆ ದಾದಾ ಆತುಂಡಿ ನೀ ನೆಟ್ವರ್ಕ್ ಉಂಡು ಕೇನುಜಿ ಇರು ಪಾತೆರುನ ಕೇನುಜ ಕೇನುಂಡಿ ಸರಿ ಕೆಬಿಗೊರ್ಲೆ ಸತೀಶನ್ ನಾವೇ ಕೇನುಂಡು ಮಡಿಕೇರಿ ಬೋದು ಮೊಗಲ್ಪುರ ಸಾಮೆ ಇಜ್ಜೇರಿ ಯಾನವರಿ ಮಾತ್ರ ಸರಿ ಇಪ್ಪು ಸತೀಶನ್ನ ಮೊಗಲ್ಪುರ ಸಾಮೆ ಇಜ್ಜೇರು ಮುಳ್ಳು ಹುಷಾರಿಜ್ಜಿ ಆಗ್ಲೇ ತಿರ್ಗಾರ ಹೋಯ್ನಿ ಅತ್ತ ಇತ್ತಕ್ಕೇನುಂಡು ಪನೊಂದುಲ್ಲೆರ್ ಓಕೆ ಓಕೆ ಥ್ಯಾಂಕ್ ಯು
ಏನುಂಡು ಜಾಗ ಮೊಲ್ ಅಡ್ಡೆ ಸಮಯ ಜೋಲಿ ಐತೆ ಇನಿ. ಏನೇ ಸಮಯ ಜೊಲ್ಲೊಂದು ಅವೆ ಬಸುಟ್ ಪಂಡ ಪೂರ ಆಪುಜಿ ಪೋಪುನ್ ಬೊರ್ಚಿ ಪಂಡಕೇನು ಜೇರು ಮಾರ್ರೆ ಅವೇ ಮಗ ಅಲ್ಲ ದಾನೆ ಕೇಳಿ ರಮ್ಯಕ್ಕೆ ಗುರ್ತದಿಕ್ಕಿಜ್ಜ ಅಂತ ಕೇಳಿ ಅವೇ ಕಡೆ ರಮ್ಯ ಅಕ್ಕ ತಿಕ್ಕದೇರು ಗುರ್ತ ತಿಕ್ಕಿಜ ಕೇಂಡೇರು ಯಾನು ಮಾತಾಡಲ್ಲ ಪಾತೇಳಿ ಅಮ್ಮಣ್ಣತ್ತ ಇಂಕ್ ಮಲ್ಲ ಸೀಜ್ ಬಂತೇನ್ ದುಮ್ಮೆ ಪಾತೆರ್ದುಂಡು ಜಾಸ್ತಿ ಪಾತೆರ್ದು ಜೋಲು ಅಂಚ ಆರ್ ಕೇಂಡೇರು ದಾನೆ ಗುರ್ತ ತಿಕ್ಕಿಜಾಂದ್ ಅರೆ ಬೇಜಾರಾದ್ ಇಪ್ಪೊಡು ಪಿರ ವಾಪಸ್ ಪೋನ ಪಾತೆರ್ವೆರ ನಿನ್ನೆ ಅಂಚ ಅವನಂತ ತೆಲ್ತೊಂದುಲ್ಲೆರ್ ಅಂದ್ ಅಂಚ ಸತೀಶ್ ಅಣ್ಣ ಅಂಚ ಯಾನವರಿ ಸಮ ಉಲ್ಲೆ ವಾಪಸ್ ಬನ್ನ ಪಾತೆರ್ವೆರೆನ್ನ ಅವೆನ ತೂನ್ಲಕ ಮಲ್ತೊಂದು ಪೋಯೆರ್ ಬೊಕ ಎಂದದ ಅಂತಿನಿ ಕಡ್ಲೆ ಬಟಾಣಿ ಹಾಕೊಂಡು ಯಾನ್ ಕಾರ್ ಕೊರ್ತೆ ಒಲ್ಪ ದೀತಾರ ಕಾರ್ ಎನ್ನ ಇರ್ ಮುರಾನಿ ಕಾರ್ ಕೊಡ್ತಾರತ್ತೆ ಕಾರ್ ಮಾರಿಯೆ ಸತೀಶ್ ಅಣ್ಣ ಅವು ಸೇಲ್ ಆಂಡ್ ಅವೆ ಬೇಜಾರ್ ಮಲ್ಪೊಡ್ಚು ಅವೆ ಅಂತೆ ಪೋನ ಅಂತೆ ದುಡ್ಡು ಕಡಿಮೆ ಆಂಡ್ ಮಾರೆ ಅಂಚ ಕಾರ್ ಮಾರಿಯೆ ಇರೆ ಬೊಕೆಲ್ಲ ಒಂಜಿ ಪೊಸ ವರ್ಷಗ್ ನಾನು ದೆತ್ತು ಕೊರ್ಪೆ ಅವೆ ಮುರಾನಿ ಕಾರ್ ಕೊರ್ನಿ ಅವು ಒಂಚೂರು ಬೋಡ ಸೇಲ್ ಮಲ್ತೆ ದುಡ್ಡು ಇತ್ತಿಜಿ ಅಂಚ ನಾನು ಎಲ್ಲ ತುಕ್ಕ ಪೊಸ ವರ್ಷಗ್ ಇರ್ನ ಕಾರ್ ಕೊರ್ಪೆ ಪಿರ ಆರು ಒಲ್ಪ ಸಿಕ್ಕಿನಿ ಯಾರು ಪುತ್ತೂರುಡು ತಿಕ್ಕೇರಿ ಪುತ್ತೂರು ತಿಕ್ಕೇರ್ ಪುತ್ತೂರುಡು ತಿಕ್ಕೇರು ಬಸುಟು ತಿಕ್ಕಿನಿ ಯಾರು ಚೂರು ಪಾತೆರ್ದೇನು ಇಜ್ಜಿ ಪಾತೆರ್ದೇನು ಅರೆ ತೆಜ್ಜೆರ ಅಂದ ಐಡುಡು ಇಜ್ಜೆರ ಅಂದ್ ಅರೆ ಪೋಯೆರ ಅಂದ್ ದಾಲ ಪಾತೆರ ಒಂದು ಇಜ್ಜೆರ ಅರೆ ಬೇಜಾರಾಂಡ ಅಂತ ತೋಜುಂಡು ಅಯ್ಯೋ ಬೇಜಾರ್ದೈತಿಕ್ ಯಾನ್ ಎರಡಲ್ಲ ಪಾತೆರ್ವೆ ಮುರನ ತೂವ ತಿಕ್ಕಿನ ಆರಾಗ್ಲ ಎತ್ತು ಪಾತೆರ್ದ ಜನೇನು ಇಂಕ್ ಎರಡ ಮಲ್ಲ ಸೀಜಿ ಪಾತೆರ್ವೆ ಮಾಂತೆರಡಲ್ಲ ನಾಲ್ಕಾರು ಕೊರ್ತೆ ಮಾರೆ ಎಂಕ್ ಇಜ್ಜಿ ನನ್ನ ಪೋರೆಗ್ ಇರೆಲ್ಲ ನಿಮ್ಮಟ ಒಂಚೂರು ವೈಟ್ ಮಲ್ಪಲೆ ಸತೀಶ್ ಅಣ್ಣ ಇರೆ ಹ್ಯಾಪಿ ನ್ಯೂ ಇಯರ್ ಗೊಂಜಿ ಹ್ಯಾಪಿ ಆದ್ ತಿರ್ಗರ ಒಂಜಿ ಕಾರ್ ಕೊರ್ಪೆ ಅವೆ ಸತೀಶ್ ಅಣ್ಣ ಕಾರ್ ಕೊರ್ಕೆರೆ ಇರೋಡೆಲ್ಲ ಪೋಡ್ಚೆ ಎಲ್ಲ ನಿಮ್ಮಟ ಇಲ್ಲಾಡೆ ಕುಲ್ಲುಲೆ ಅವೆ ಎಲ್ಲ ಕಾರ್ ಬತ್ತಿ ಬೊಕ್ಕ ಬೋಡಂಡಾರ್ ಎಂಚ ರೈತ ದಾದಾಂಡಲ ಕೊರೊಡಿತ್ತು ಸೈಕಲ್ ಅವೆ ಸತೀಶ್ ಅಣ್ಣ ಪೋರೆಗಿತ್ತೆ ಆಜಿ ಜನ ಹಿಡಿಡುಲ್ಲೇರ್ ಬೇಜಾರ್ ದಾಯಗ ಆರ್ನ ಡಿಪಿ ಉಂಡೆ ಬೊಕ್ಕ ಎಂಚ ಗುರ್ತ ಸಿಕ್ಕುನು ಇಜ್ಜಿಜ್ಜಿ ಯಾರು ಪಾತೆರ್ದೇರಿ ಆರ ಅಪ್ಪು ಅಪ್ಪುನ್ ಪಂಡ ಸತೀಶ್ ಅಣ್ಣ ಆರು ಪಾತೆರ್ದೇರು ಯಾನ್ ಅಪ್ಪು ತುಳುಲು ಹಾಕ್ಸತಿ ಬೊಕ್ಕ ಬೊಕ್ಕ ದಾದ ಬಂಡ ಯಾನ್ ರಮ್ಯಾ ಪಂಡೇರಾರ್ ಪಂತೇರ್ ಪಂತೇರ್ ಖಾಲಿ ಗುರ್ತ ದಿಗ್ ಜನಕ್ಕೆ ಎನ್ನೆತ್ತಾರ ಪಂತೇರ್ ಅರ್ನ ಗುರ್ತ ಪಂತೇರ್ ಬೊಕ್ಕ ಬಸುಟತ್ತೆ ಬೊಕ್ಕ ಅತ್ತು ಪಾತೆರ್ದಕ್ಕ ಪೋಯೆರಾರು ಕುಲ್ಲಿಯರು ಇಂಚೆ ಪಿದೆ ತಿಕ್ಕುನೆಕ್ಲ ಬಸುಟ್ ಇಪ್ಪುನೆಕ್ಲ ವ್ಯತ್ಯಾಸ ಇಪ್ಪುನತಿ ಆರ್ ಬೊಕ್ಕ ಬೋಯ್ ಕುಲ್ಲುಜೆರಲು ಸೀಟುಟ ಆರು ಮುರನೆ ಅಕ್ಕಡ ಸುಮಾರು ಬೋಟು ಪಾತೆರ್ ನಲ್ಪನೆ ಎಂಕುಲು ಆರು ನಲ್ಪಿತ್ತ ಬತ್ತಡಿ ಲೆಪ್ಪುನಗ ಅಂದ್ ಸತೀಶ್ ಅಣ್ಣ ಅಂದ್ ಏನೋ ಒನಸಾಂಡೆ ದಾದ ಸ್ಪೆಷಲ್ ಸತೀಶ್ ಅಣ್ಣಗ್ ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಇರೆಗ್
ತಕೊಂಡು ಬೈತೀರ ಆಚೆ ಜನ ಇಡುಡುಲ್ಲಾರತ್ತೆ. ಪೂರ ಜನತ ಡಿಪಿ ಇತ್ತುಂಡ ಯಾನ್ ಒಡೆಗಾಂಡಲ ಪೋಂಡ ಅಗುಲು ಸಿಕ್ಕಂಡ ಎಂಕ್ ಗುರ್ತಾಪುಂಡು ಪನಂದುಲ್ಲೇರು ಸತೀಶ್ ಅನ್ನೆ ಅಂದೇ ಸತೀಶ್ ಅನ್ನ ಗುರ್ತಾ ತಿಕ್ಕೊಂಡು ಎಂಕ್ ಕೋರಿ ಕೋಡೆದ ಕೋರಿ ಎರೆಗ್ ಓಕೆ ಕೋಡೆದ ಕೋರಿ ಎಂಕ್ ಗುರ್ತಾ ಸಿಕ್ಕುಜಿ ಸತೀಶ್ ಅನ್ನ ಡಿಪಿ ತುಯಂಡಲ್ಲ ಎಂಕ್ ಗುರ್ತಾ ಸಿಕ್ಕುಜಿ ಯಾರು ಅಂಚನೆ ಆಗ್ತಂడి ಏರನ ಕೇಂದ್ರ ಮರ ಅವು ಏರ ಬೇತೆ ಬೋದು ಐದಕ್ಕೆ ಪಾತ್ರ ಹೋಗು ಜಿತ್ತೆ ಎರಡಲ್ಲ ಕೋಡೆದ ಕೋರಿ ತಿನ್ಪಾರ ಸತೀಶ್ ಅನ್ನೇರು ಯಾನ್ ಉಲ್ಲೆ ಬನಂದುಲ್ಲೆ ಶುಭಾಕ ಉಲ್ಲಾರೆ ಓಕೆ ಓಕೆ ಶುಭಾಕ ಇರೇ ದಾದಾ ಸ್ಪೆಷಲ್ ಏನಿ ಕೋರಿ ಬಂಡಾರೇರು ಎಂಕ್ ಗುರ್ತ ಸಿಕ್ಕುಂಡು ಪಾತೆರೆಗ್ ಪೋಡ್ಗೆ ಹಾಪುಂಡು ಬನಂದುಲ್ಲೆ ಸತೀಶ್ ಅನ್ನೆ ಅವರೇ ಗುರ್ತ ಸಿಕ್ಕೊಂಡು ಪಾತೆರೆಗ್ ಪೋಡ್ಗೆ ಹಾಪುಂಡ ಓ ಅಂಚ ನೌಶಾದ್ ಬ್ರದರ್ ಹಾಯ್ ಪನಂದುಲ್ಲೇರ್ ಹಾಯ್ ನೌಶಾದ್ ಬ್ರದರ್ ಈರ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ತೋಜುಂಡು ನೌಶಾದ್ ಬ್ರದರ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ನೌಶಾದ್ ಬ್ರದರ್ ಎಂಚೊಲ್ಲಾರ್ ಒನ ಸಾಂಡೆ ದಾದಾ ಸ್ಪೆಷಲ್ ಕೋಡೆ ಮಾರಿಯೇ ಅನ್ನ ಕೋಡೆ ಮಾರಿಯಾ ಕೋಡೆ ಮಾರಿಯಾ ಇರ್ನೋರುಡು ಒಂಚ ಕೋಡೆರ್ ದೇವಸ್ಥಾನಡಲ್ಲ ಉಲ್ಲೆ ಬಂಡಾರ್ ದೇವಸ್ಥಾನಡ ಉಲ್ಲೆ ಬಂಡಾರತ್ತೆ ಸತೀಶ್ ಅನ್ನೀರ್ ಕೋಡೆ ಮೂಜಿ ಜನ ಹೈಡ್ರುಲಾರತ್ತೆ ಕಮೆಂಟ್ ಮಲ್ಪ್ಲೆ ಪಾತೆರ್ಲಿ ಊರ್ದ ಮಾರಿ ಮುರಾನಿ ಕೋಡೆ ಎಂಕಲ್ನ ಟೆಂಪಲ್ದ ಹೋಳಿ ಉಂಡು ಅತ್ತೆ ಎಂಕ್ಲೆಗ್ ಐತ ಮಾರಿ ಓ ಅಂಚಾನೆ ಹೋಳಿದ ಅವು ಹೋಳಿಗಿಂದು ಬೇತೆನೆ ಉಂಡೆ ಸತೀಶ್ ಅನ್ನ ಅಂಚ ಬೇತೆ ಕಡೆ ಪೂರ ಊರ್ದ ಹೊರನೆ ಇಪ್ಪುನತೆ ಈಗ ನೈಟ್ ಹೋಳಿದ ಅಂದ್ ಬೇತೆನೆ ಮಲ್ಪೆರ ರಡ್ಸಾರಿ ಆಪುಂಡ ಒಂಜಿ ಊರ್ದ ಒಂಜಿ ಹೋಳಿದ ಲೆಕ್ಕಡಂದು ಯಾನ್ ಬರ್ಪೈತೆ ಮಡಿಕೇರಿಗು ಅನ್ನ ಇತ್ತೆ ಬರ್ಪಾರ ಇತ್ತೆ ಎಂಕುಲು ಇಜ್ಜ ಮಡಿಕೇರಿ ಎಂಕುಲು ಇಲ್ಲಾಡಿಲ್ಲ ಅಪ್ಪು ಬೋಲ್ಚಿಚ್ಚಿದಿನ ಹುಚ್ಚಿಚ್ಚಿಗ
ಎಂಕ್ಲಿತೆ ಮಡಿಕೇರಿ ಡಿಜ್ಜ ಸತೀಶ್ ಅಣ್ಣ ಎಂಕ್ಲು ಮೂಲೆ ಇಲ್ಲ ಇಲ್ಲ ಡೂರುಡೆ ಇಲ್ಲ ಇರ್ ಕೋಡೆ ಬರ್ಪೇದಾರ್ಡ ಆತು ಅವು ಎಂಕ್ಲೆಗ್ ಮಾತೆರ ಬೇತೆ ಜನಕ್ಲೆಗ್ ಪೂರ ಇಜ್ಜಿ ನಿಗ್ಲೆಗ್ ಮಾತ್ರ ಬೇತೆ ಜನಕ್ಲೆಗ್ ಇಜ್ಜಿ ಆತೆ ಓಕೆ ಓಕೆ ಬೊಕ ಹೊರ ಪೋಯಿ ಮಡಿಕೇರಿಗೆ ಓಯ್ ಪೋಯ್ ಪೋಯ್ ಸತೀಶ್ ಅಣ್ಣ ಏಪ ಪೋಯಿ ಪೋಯ್ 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 ರೇಪ ಭಂಡಾರಾಣಿ ಪೋಯ್ ಸತೀಶ್ ಅಣ್ಣ ಅವೇ ಪೊನ್ನುಂಡ ತೂಕ ಅಲ್ಪ ಉಲ್ಲೇರ್ಗೆ ಪೊನ್ನು ಉಂಡ ತೂಕ ಉಂತಿ ಯಾನ್ ಒಂತೆ ಕಾಸು ಮಲ್ಪೆ ಬೊಕ್ಕ ಪೋಯಿ ತಿರ್ಗರೆಗ್ ಬನಂದುಲ್ಲೆರ್ ಅದನ್ನಟ ಉಂತೋಡ ಸತೀಶ್ ಅಣ್ಣ ಆತ್ನಟ ಉಂತೋಡ ಉಂತರ ಆವಂದ್ ಮಾರೆ ಪೊನ್ನು ಉಂಡೆ ಅವು ಊರುಡು ಉಂಡು ಉಂಡುಗೆ ಸತೀಶ್ ಅಣ್ಣ ಉಂಡುಗೆ ಉಲ್ಲೇರ್ ನೆಗಲ ಕಾಸ್ಟ್ ಪೊನ್ನು ಉಂಡದ ಅದಂದು ಗೊತ್ತುಜ್ಜಿ ತೆಲ್ಕೆ ಬತ್ತನ ತೇರೆಗ್ ಉಲ್ಲೇರ್ ಉಲ್ಲೇರ್ ಪೊನ್ನು ಉಲ್ಲೇರದ ಅದಂದು ಗೊತ್ತುಜ್ಜಿ ನಾಯ್ಕ ಉಲ್ಲೇರ್ ಅಲ್ಪ ಪುರ ಉಲ್ಲೇರ್ಗೆ ಉಲ್ಲೇರ್ಗೆ ಸತೀಶ್ ಅಣ್ಣ ಉಲ್ಲೇರ್ಗೆ ಉಲ್ಲೇರ್ ಅವೇ ದಿವಾಕರ್ ಬ್ರದರ್ ಬತ್ತರ ಪನಂದಲ್ ಗುಡ್ ನೈಟ್ ಓ ಇರ್ ಗುಡ್ ನೈಟ್ ಪನರ ಬತ್ತನ ದಿವಾಕರ್ ಬ್ರದರ್ ಎಂಚೋಲರ್ ದಿವಾಕರ್ ಬ್ರದರ್ ಉಣಾ ಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೇವೆ ಎಲ್ಲೇನೆ ಪೋಯಿ ತೂವರೆಗು ಎಲ್ಲೇನೆ ಒಪ್ಪುನ ಸತೀಶ್ ಅಣ್ಣ ಎಲ್ಲೇ ಬರ್ಚಿ ಮಂಗಳವಾರತ್ತೆ ಸತೀಶ್ ಅಣ್ಣ ಎಲ್ಲೇ ಬರ್ಚಿ ಎಲ್ಲಂಜಿ ಪೋಯಿ ಬುಧವಾರ ಎಲ್ಲೇ ಮಂಗಳವಾರತ್ತೆ ಎಲ್ಲೇ ಪೋರ ಬಲ್ಲಿ ಎಲ್ಲೇ ದಿನ ಎಡ್ಡೆ ಎತ್ತಾವ ಅವೇ ಬರ್ಚಿ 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 ಅಂದ್ ಎಲ್ಲಂಜಿ ಪೋಯಿ ಸತೀಶ್ ಅಣ್ಣ ಬುಧವಾರ ಪೋಯ ದಾದಾ ಕಜ್ಪನ್ನ ಎಂಕ್ಲೆ ಪೀರೆ ಪೀರೆ
ಹಿರೇ ಕೋಡೆದ ಕೋರಿ ಅತ್ತೆ ಎಂಕ್ಲೆಗ್ ಪೀರೆನಿ ಅವೆ ಕಡೆ ಬರ್ನಾಗ ಕನತ್ತೀನಿ ಪೀರೆ ಒಡೆಗೆ ಪೋತೆರ್ ಪೂರ ಸುದ್ದಿ ಜಂದಿ ಎಂಕನ ಲೈವ್ ಇತ್ತು ಜಾತೆ ಲೈವ್ ಇಜ್ಜಾತ ಅಂಚೆ ಪೂರ ಏರ್ಲ ಇನ್ನಿಲ ಇಜ್ಜ ಅಂದ ಏರ್ಲ ಬೈಜ್ಜೇರು ತುಲೆ ಏರ್ಲ ಇಜ್ಜೇರು ಅಲ್ಪ ಗಮ್ಮತ್ ಮಲ್ದೆರ ಕೋರಿ ಪೂರ ಅಂದಿ ಮೂಜಿ ದಿನ ಗಮ್ಮತ್ತೆ ಒಂಜಿ ದಿನ ಕೋರಿ ಕಬಾಬು ಮನದಾನಿ ಪಂಜಿ ಕೋಡೆ ಮೀನು ಮೂಜಿ ದಿನ ಗಮ್ಮತ್ತೆ ಅಮ್ಮ ಅವ್ರದೇ ಇಲ್ಲಾಡು ಅಮ್ಮ ಅವ್ರಿಯೇ ಇಲ್ಲಾಡಿತ್ತು ನೀ ಅವ್ರು ಬೈದು ಜೇರು ಸುಳ್ಳು ಬಿಟ್ಟು ನೀ ಅಂಕೆ ಅಂದು ಸತೀಶ್ ಅಣ್ಣ ಅಂದು ಎನ್ನ ಒಂಜಿ ಬಾಬಾನು ಪಿಲಿ ಪಸಂದ್ ಪೂರ್ತು ಏಪ ಸತೀಶ್ ಅಣ್ಣ ಏಪ ಎಂಕಲ್ನಲ್ಲ ಪಿಲಿ ಕೊನೊತ್ತು ಒಂಜಿ ನಾಯಿನ್ ಮುರಾಣಿ ರಾತ್ರೆ ಓ ಒಂದ ಎಂಕಲ್ನಲ್ಲದ ನಾಯಿ ಲೆಜ್ಜಿ ಎಂಕುಲು ಹಂಚಿಪೋಯತ್ತೆ ಮುಲ್ತ ನಾಯಿಲ ಪಿಲಿ ಕೊನೊತ್ತು ಇರ್ನ ಒಂಜಿ ನಾಯಿನ್ ಮಾರ್ ಏರ್ಲ ತೋಜಿಜೇರು ದಾನೆ ಕೇನೊಂದುಲ್ಲೆರ್ ಶುಭಕ್ಕ ಅವು ಲೈವ್ ಇತ್ತು ಜಾತೆ ಶುಭಕ್ಕ ಮುರಾಣಿ ದಿಂಚಿ ಅಂಚ ಏರ್ಲ ಬೈಜೇರಿನಿ ಮುರಾಣಿ ರಾತ್ರೆ ಕೋಡೆತ್ತು ಮುರಾಣಿ ರಾತ್ರೆ ಪಂಡ ಶನಿವಾರನೇ ಸತೀಶ್ ಅಣ್ಣ ಎಂಕಲ್ನ ನಾಯಿಲ ಶನಿವಾರ ಮುಲ್ತ ನಾಯಿಲೆಜ್ ಪಿದಾಯ್ ಜಸೊಂದಿತ್ತುಂಡು ಅಂದೆ ಆ ಬೊಕ್ಕೊಂಜಿ ನಾಯಿ ಓಲಿತ್ತುಂಡಿ ಅಂದಂದು ಶನಿವಾರ ಅತ್ತೆ ಮುರಾಣಿ ಅಂಡ ಎಂಕಲ್ನಲ ಶನಿವಾರ ತೋಜುಂಡು ನಾಯಿ ಶನಿವಾರ ಎಂಕಲ್ನ ನಾಯಿಲ ಕೊನೊತ್ತುಂಡು
ಯಾನ್ ಆಟಾಗ್ ಪೋದಿತ್ತೆ ಅಂಚ ಇಜ್ಜಿಂಡ ಯಾನ್ ಲಕ್ಕುವೆ ಬೇಗ ಅಂದ್ ಈರ್ನ ಬೊಕ್ಕೊಂಜಿ ನಾಯಿ ಅಲ್ಪ ಇತ್ತುಜಾ ಅವ್ರ ಅಡ್ಡು ನಾಯಿ ಇತ್ತು ನಾತ್ ಬೊಕ ಬರ್ಪುಜಿ ಮಾರೆ ಸತೀಶನ ರಡ್ಡ್ ನಾಯಿ ಒಟ್ಟುಗಿತ್ತುಂಡ ಪಕ್ಕ ನಾಯಿನ್ ಮುಟ್ಟುಜಿ ಐಕುಲು. ಆ ಬೊಗ್ಗಿನ ಬತ್ತೊಂದು ಪೋತಿನ ಮುಲ್ತಲ ಬೊಗ್ಗಿ ಮುಲ್ತಲ ಬೊಗ್ಗಿನೆ ಬತ್ತೊಂದು ಪೋತುಂಡು. ರಡ್ಡ್ ಒಂಜೇ ದಿನ ಒಟ್ಟು ರಡ್ಡ್ ಎಂಕಲ್ನಲ ಈರ್ನಲ ನಾಯಿ ಇಲ್ಲತೆ ಒಂಜೆ ಪಿಲಿ ಆದಿಪ್ಪೊಡು. ಆಯ್ ಉಲಾಯಿಡ್ದಿತ್ತೆ ಆಯ್ ಪಿದಾಯ ಜೆಪ್ಪುಜಿ ಓ ಆಯ್ ಪಿದಾಯ ಜೆಪ್ಪುಜೆನ ಆ ಬೊಗ್ಗಿ ಮಾತ್ರ ಪಿದಾಯ ಜೆತ್ತೊಂದಿತ್ತಂಡತೆ. ಓ ಕೋಡೆಲ ಬೈದುಂಡು ಪಿಲಿ ಕೋರಿದ ಗೂಡುದ ಅಲ್ಪ ಇತ್ತುಂಡು ಅಂದ ಇರು ತುಯ್ಯಾರ ಸತೀಶ್ ಅನ್ನ ಕೋಡೆಲ ಬೈದುಂಡು ತುಯ್ಯಾರ ಅವಕ್ ಮುರಾಣಿ ನಾಯಿ ಬತ್ತಿನತ್ತೆ ಅಂಚ ಕೋಡೆಲ ಬೈದುನ ಅತವು ಕೋಡೆ ತುಯ್ಯಾರ ಪಿಲಿನ್. ಆ ದಾದ ಸೌಂಡ್ ಬರ್ಪುನಂದು ಪೋಯಾರ ಬೊಕ ಬತ್ತುಂಡತೆ ಓ ಅಂಚ. ಸತೀಶನ ನಾಯಿ ಗೂಡು ಮಲ್ಪೊಡಿ ನನ್ನ ಇಜಿಂಡ ಪಿಲಿಕುಲು ದೀಪುಜ ಮಾರೆ ಗೂಡು ಮಲ್ತು ಗೂಡುಡು ಪಾಡೋಡು. ಮುಲ್ಪ ಮಸ್ತ್ ಉಲ್ಲ ಎನ್ನ ಪಿಲಿ ಪೂರಲ ಉಂಡು ಮುಲ್ಪ ಅಂದತೆ ನಾಯಿಗ್ ನನ್ನ ಗೂಡು ಮಲ್ಪೊಡಿ ಇಜಿಂಡ ಆಯ್ಚಿ. ಕಾಂಡೆ ನಾಲ್ ಪಂಜಿಲು ಬೈದ ಮುಲ್ಪ ಭಯಂಕರ ಮಾರ ಇರ್ನ ಚಾನ್ಸೇ ಇರ್ನ ಪಂಜಿಲ್ ಇಲ್ಲಗೆ ಬರ್ಪತೆ ನಾಲ್ ಪಂಜಿಲ್ ಬೈದಣ್ಣ ಮತ್ ಬಲ್ದನ ನಾಲ್ ಪಂಜಿಲು ಬಲ್ದ ಮುಲ್ಪ ಓ ಅಂಚ. ಅಲ್ಪ ಕಾಡು ಸೈಡ್ ಸತೀಶ್ ಅಣ್ಣ ಇಲ್ಲೇ ಇರ್ನ ಕಾಡೆ ಸೈಡ್ ಕಾಡ್ದ ಸೈಡೇನ ಇವ್ರು ಗುಡ್ಡೆ ಪೂರ ಪೋಂದಿತ್ತಾರ ಮಾರೆ ರಾತ್ರಿ
ಒಂಜಿ ಸಾಕಿನಾಯ್ತ ಕಿನ್ನಿಲ್ ಪೂರ ಎಂಕಲ್ನ ಗುಡ್ಡೆಡೆ ಇಪ್ಪುನು ಪೂರ ಅಂದೆ. ತಿರ್ಗುಂಡ అయితే ತಿರ್ಗಾರ ಸುರ ಅಂಡತೆ ಸತೀಶ್ ಅಣ್ಣ ದಾದ ಅಲ್ಪ ಸರಿ ಅಂಡ. ತಿರ್ಗುಂಡು ತಿರ್ಗುಂಡು ನಾಗೇಶ್ ಅಣ್ಣ ಒಡೆಗೆ ಪೋತೆರ ಗೊತ್ತುಜ್ಜಿ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣೆ ಒಡೆ ಪೋತೆರ ಗೊತ್ತುಜ್ಜಿ ಏರ್ಲೆಜ್ಜೆರ್ತಲೆ ಏರ್ಲೆಜ್ಜೇರಿ ಇರುವರಿ ಎಪ್ಪು ನೀನಿ ನಾಗೇಶ್ ಅಣ್ಣೆಲ್ಲ ಇಜ್ಜೇರು ಏರನ್ ಗೊತ್ತುಜಿ ಬರ್ಪುಜೇರಗಲು ಬರ್ಪುಜೇರು ಸತೀಶ್ ಅಣ್ಣ ಬರ್ಪುನಾಗಲ ಹತ್ತು ಬರ್ಪುನಗ್ಲಂಡ ಬರುವೆರು ಅವು ಬರಂದನಗಲು ಅದಿಪ್ಪೊಡು. ಸತೀಶ್ ಅಣ್ಣ ಓಕೆ ಬಾಯ್ ಗುಡ್ ನೈಟ್. ನಾನು ಲೈವ್ ಎಂಡ್ ಮಲ್ಪೇನು ಏರ್ಲ ಜನ ಇಜ್ಜಿ ಸತೀಶ್ ಅಣ್ಣ ನಿಗ್ಲೆ ಒಂಜಿ 4 ಜನ ಬತ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್. ಎಲ್ಲೆ ಬಲೆ ಸತೀಶ್ ಅಣ್ಣ ಬಾಯ್ ಗುಡ್ ನೈಟ್. ಲೈವ್ ಬತ್ನ ಮಾತ್ರೆಗಳ ತುಂಬ ಹೃದಯದ ಧನ್ಯವಾದಗಳು. ಬಾಯ್ ಬಾಯ್ ಗುಡ್ ನೈಟ್. ಸತೀಶ್ ಅಣ್ಣ ಗುಡ್ ನೈಟ್ ಅವೇ ಬಾಯ್.
ಎಂಡ್ ಮಲ್ಪೆ ಲೈವ್. ಸತೀಶಣ್ಣ ಉಲ್ಲಾರ. ಬಾಯ್ ಬಾಯ್. ಬಾಯ್ ಬಾಯ್, ಗುಡ್ ನೈಟ್ ಮಾತ್ರೆಗಳ ಬಾಯ್. ನಾಗೇಶ್ ಅನ್ನೆ ಬರ್ತಾರಾ? ಜೈ ಶ್ರೀರಾಮ್ ಪನೊಂದುಲೆ ನಾಗೇಶ್ ಅನ್ನೆ. ಭಲೆ ಭಲೆ ನಾಗೇಶ್ ಅನ್ನ ಎಂಚಲ್ಲಾರು ಅನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್. ಓಕೆ 90ಗೆ ನಾಗೇಶ್ ಅನ್ನ ಲೈಕ್ ಕೊರ್ ಜರಡ ಲೈಕ್ ಕೊರ್ಲೆ. ನಾಗೇಶ್ ಅನ್ನ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೇಗ್ ಯಾನೈತೆ ಎಂಡು ಮಲ್ಪನ ಇಟ್ಟಿತ್ತೆ ಇರೇನು ಕೇಂಡೇರು ಸತೀಶ್ ಅನ್ನೆ. ನಾಗೇಶ್ ಅನ್ನೆ ದೂರ ಪೋತಿರೋ ಅಂದು ಒನ ಸಾಂಡೆ ನಾಗೇಶ್ ಅಣ್ಣನ ದಾದಾ ಸ್ಪೆಷಲ್ ಇರೇಗ್. ಜಯಕ್ಕ ಬತ್ತೇರು. ಹಾಯ್ ಹಾಯ್ ಜಯಕ್ಕ ಎಂಚಲ್ಲಾರು ಬಾರಿ ಅಪರೂಪ ಆಯ್ತು ಜಯಕ್ಕ. ಒನ ಸಾಂಡೆ ಜಯಕ್ಕನ ದಾದಾ ಸ್ಪೆಷಲ್. ನಾಗೇಶನ ಲೈಕ್ ಕೊರಿಯರೆ ಜಯಕ್ಕಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಜಿ ಎರಡ. ಸತೀಶನೇ ಪೋಯರ ಅಂದ್. ನಾಗೇಶನ ಕಬಾಬ್ ಏನಿ ಖಾಲಿ ಕಬಾಬ್ ಮಾತ್ರನೇ. తెల్లారడు గౌజియా గౌజి గౌజಿ. ನಾಗೇಶನ ಲೈಕ್ ಕೊರಿಯರೆ ಓಕೆ ಓಕೆ ಥ್ಯಾಂಕ್ ಯು. ಜಯಕ್ಕ ಲೈಕ್ ಕೊರಿಯರೆ తెల్లారడు ಗೌಜಿ తెల్లాರದ ಗೌಜಿ ಆಂಡ್ ಕೋಡೆಗ್. ಟೊಮೆಟೊ ಸಾರು ಬಕ ಕಬಾಬ ನಾಗೇಶ್ ಅನ್ನಾಗ ಓಕೆ. ಜಯಕ್ಕ ಲೈಕ್ ಕೊರಿಯರೆ. ಎಂಕ್ಲೆಗ್ ಬಂತಿಜಾರು. ಇರು ಇಜ್ಜಾರತ್ತ ಊರುಡು ಎಂಕ್ಲೆ ಪೋತು ಜಯಕ್ಕ. ಎಂಕಲ್ ಮಡಿಕೇರಿ ಪೋದಿತ್ತ ಇನಿ ಬತ್ತನತ್ತೆ. ಎಂಕಲ್ ಶುಕ್ರವಾರ ಪೋದಿತ್ತ ಇನಿ ಬತ್ತಿನಿ. ಎಂಕ್ಲೆ ಪೋತು ಜಡೆಗ್ ಇಜಿಂಡೇರೆಗ್ ಬಂತು ಅಲ್ಲಿ ಎಂಕಲ್ ಪೋಪನಂಡ ಇರೆಗ್ ಪಂತು ಎಂಕಲ್ ಪೋತು ಅಂಚ ಪಂಡಿ ಜವೆ ಬಚ್ಚಂಗಾಯ್ ಕೊರಿಯೆ ಓಕೆ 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 ಜಯಕ್ಕ ಓಕೆ ಒನ ಸಾಂಡೆ ಜಯಕ್ಕ ಇರೆಗ್ ದಾದ ಸ್ಪೆಷಲ್ ಇನಿ. ನೆಟ್ವರ್ಕ್ ಇಜ್ಜಿ ಓಕೆ ಓಕೆ ಅನ್ನ ಎಂಡು ಮಲ್ಪೆ ಲೈವ್ ನಾಗೇಶ್ ಅನ್ನ. ಎಕಡೆ ಎಂಡು ಮಲ್ಪುನೇನು ನೀನು ಎಪ್ಪಗ ಅನಿಗಳು ಬರ್ತಾರತ್ತೆ ನನ್ನ ಲೈವ್ ಎಂಡು ಮಲ್ಪುನೇನು. ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಆಲ್ ಗುಡ್ ಮಾರ್ನಿಂಗ್. ಓಕೆ ಓಕೆ ನಾಗೇಶ್ ಅನ್ನ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ದಾನಿ ಮಡಿಕೇರಿಗೆ ಪೋಯಿನಿ. ಮಡಿಕೇರಿ ಬರ್ಡೇ ಇತ್ತು ಬರ್ತ್ಡೇಗೆ ಪೋಯಿನಿ ಜಯಕ್ಕ. ಸಂಪಾಜೆ ಪೋಯಿನಿ ಸಂಪಾಜೆ ಮಡಿಕೇರಿ ಪುರ ಅಂತ ತಿರ್ಗದು ಬರ್ತೀನಿ.
ಎಂಕ್ ಪನ್ನೀರ್ ಗಸಿ ಬಂದುಲ್ಲೇರು ಒಂದೇ ಪನ್ನೀರ್ ಗಸಿ. ಓಕೆ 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 ಜಯಕ್ಕ ಬಾಯ್ ಇರೆಗ್ಲ ಗುಡ್ ನೈಟ್. ನನ್ನ ಲೈವ್ ಎಂಡ್ ಮಲ್ಪನೆ ನಾವೇ ಲೈವ್ ಒತ್ತಿನಾಗ್ಲ ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಗುಡ್ ನೈಟ್ ಮಾತ್ರೆಗ್ಲ ಬಾಯ್. ಚಪಾತಿ ಪನ್ನೀರ್ ಗಸ್ಯ ಓಕೆ ಓಕೆ. ಚಪಾತಿ ಪನ್ನೀರ್ ಗಸಿ. ಗುಡ್ ನೈಟ್ ಓಕೆ ಓಕೆ ಜಯಕ್ಕ ಗುಡ್ ನೈಟ್ ಬಾಯ್ ಮಾತ್ರೆಗ್ಲ ಐತ್ ಬರ್ತ್ ಲೈಕ್ ಸಪೋರ್ಟ್ ಮಾಡ್ನಾಕ್ ಮಸ್ತ್ ಥ್ಯಾಂಕ್ಸ್ ಮಾತ್ರೆಗ್ಲ ಬಾಯ್ ಗುಡ್ ನೈಟ್ ಎಲ್ಲ ಪಾತಿರ್ಗ.